ನನೊಂಜಿ ಕುತೂಹಲ ತೂಂಡ ನಾನು ನಿಕಲ್ಡನೆ ಕೇನೋಡು. ನಿಕಲಿತೆ ಬೂಳ್ಯ ಪತ್ತಾರು ಮಾತ ಕೈ ಮುಗಿತ್ತಾರು. ಅವಳು ಎದುರು ಒಂಜಿ ಬಂಡಿನ ಆ ಒಂಜಿನ ಕಡೆ ವೇದಿಕೆದ ಬರಿಟ ಬಂಡಿ ಇತ್ತಿ ನೆಡ್ಡಾಂಡೆ ಎನ್ನ ಪಾತ್ರವಂತ ಪೂರಕ ಅಂಶವು. ಆ ಬಂಡಿನವರ ತೂಲೆಗೆ ಪಂಜಿದ ಮಿತ್ತು ಕುಲ್ದುಂಡು. ನಾಲು ಕೈ ಅತ್ತೆ, ನಾಲು ಕೈ ನೆಟ್ಟಿತ್ತೆ ನಿರಾಯುಧವಾದ ಬಿಂಬ ಉಂಡು. ಆ ಬಾಕಿದ ಮಲರಾಯ ದೇವಸ್ಥಾನದ ಬಂಡಿಡು ಆಯುಧ ಸಹಿತವಾಯಿನಂಚಿನ ಬಿಂಬಲು ಉಂಡು. ಅವಂಜಿ ಪಾಪೆ ಮೂಲ ಒಂಜಿ ವಿಧಿ ಉಂಡು, ಪಾಪೆಗೆ ಬಂಗಾರ ಇರವು ನೀಂದು. ಅವಂಜಿ ಪಾಪೆ ಪಂಡ ಪುತ್ತಳಿಯಿಂದ ಅರ್ಥ. ದೇವರನ ಪ್ರತಿಕೃತಿನ ಬಂಡಿ ಮುಖೇನ, ದೇವಸ್ಥಾನಡಾಂಡ ರಥ, ದೇವಸ್ಥಾನಡಾಂಡ ಬಂಡಿ. ಆಂಡ ಈ ಮಲರಾಯ ನಿಖಿಲ್ನ ಪ್ರಕಾರ ಪೊಣ್ಣ ಆಣ ಇರ್ದಾದ ಸರ್ಪನ್ಪರು ಆ ಪಂಜಿಗು ಮೀಸೆ ಉಂಡು, ಆಂಡ ಎದೆ ಕಟ್ಟು ಕಟ್ಟುಂಡು, ಪೊಣ್ಣ ಆಣ. ಆ ಇಂದುವೇ ಪ್ರಶ್ನೆ ಜುಮಾದಿನ ವಿಷಯಡ್ಲ ಬರ್ಪುಂಡು. ದಿಂಜ ದೈವಲು ಉಭಯಲಿಂಗಿ ದೈವಲು ಉಂಡು ನಮಡ. ಭಾರಿ ವಿಶೇಷ ಯಾನ್ ಯಾಪಲ ಪನ್ಪುನ ಉಂಡು. ಮುರ್ಗಮೂಲವಾಯಿನ ಚರಿತ್ರ ಆಯಿ ಬೊಕ್ಕ ನಮಡ ನೇರ ಆಣು ಪೊಣ್ಣು ಪನ್ಪುನ ದೈವಲು ಬೈಚಿ, ಆಣು ಪೊಣ್ಣು ರಡ್ಡುಲ ಉಪ್ಪುನ ದೈವಲೆ ಬತ್ತಿ. ಅಂಚಾದು ನಿಕಲು ಪಟ್ಟಿ ಮಲ್ತೊಂದು ಪೋಂಡ ಮುರ್ಗಮೂಲವಾಯಿನ ದೈವಲು ಪಂಜಿ ಮೂಲವಾಯಿನಂಚಿನ ಪಂಜುರ್ಲಿ, ಕಾಟಿ ಮಲ್ಲ ಕಾಟಿನ ರೂಪಡುಪ್ಪುನಂಚಿನ ನಂದಿಗೋಣ ಮೈಸಂದಾಯ, ನನ್ನ ನಿಗರದ ರೂಪ, ನಿಗರ ಪಂಡ ಮೊದಲೆ ಮೊಸಳೆ ಮೊಸಳೆ ಐತ ರೂಪಡುಪ್ಪುನ ಲೆಕ್ಕೆಸಿರಿ ಅರ್ಥಾತ್ ರಕ್ತೇಶ್ವರಿ, ನೀರುಡು ನೆಗರ ಆದಿತ್ತಿನ ದೈವ ಅಂದ್ ನಮ್ಮ ಪನ್ಪ. ಬೊಕ್ಕ ಈ ಉಭಯಲಿಂಗಿ ದೈವಲು ಬರ್ಪುಂಡು ಪಂಡ ಜುಮಾದಿ ಮಲರಾಯ. ಇಂದು ಆಣುಲಂದು ಪೊಣ್ಣುಲಂದು. ಅವಳು ನಮ್ಮ ನರಸಿಂಹಾವತಾರ ನೆನಪು ಮಲ್ಪೊಡು. ಉಭಯ ಜೀವ ಸಂಕುಲದ ಪ್ರತೀಕವಾಯಿನವು, ಮೃಗಲಂದು ನರಲಂದು. ಅವೇ ನಮೂನೆಡು ಉಭಯಲಿಂಗಿ ದೈವದ ಆರಾಧನೆ ಬರ್ಪುಂಡು. ಇದು ಭಾರಿ ಸವಾಲು. ಬೊಕ ವಿಜ್ಞಾನಗೂ ಒಂಜಿ ಎಡ್ಡೆ ಜಿಜ್ಞಾಸೆ. ಆಣು ಪೊಣ್ಣುನು ಸಶರೀರವಾದ ಒಂಜಿ ರೂಪಡು ಆರೋಪ ಮಲ್ತದು ಆರಾಧನೆ ಮಲ್ಪುನ ಕ್ರಮ ಬಹುಶಃ ವಿಶ್ವಡೇ ಅನನ್ಯವಾಯಿನ ಒಂದು ಪನೋಲಿ. ನಿಕ್ಲೆ ಗೊತ್ತುಪಡು, ನಮ್ಮ ವಿಶ್ವಡು ತಿಕ್ಕಿನ ದಿಂಜ ಪ್ರಾಚೀನ ಸಿವಿಲೈಸೇಷನ್ ಅರ್ಥಾತ್ ನಾಗರಿಕತೆ ಉಂಡತೆ, ಆಯ್ತಾ? ದಿಂಜ ಪ್ರತಿಮೆಲು ಉಭಯಲಿಂಗಿಲೇ ಇತ್ತು, ಆಣುಲಂದು ಪೊಣ್ಣುಲಂದು. ಏತೋ ಪ್ರತಿಮೆ ಇನಿಕಲು ಇಂದು ಪೊಣ್ಣನ ಮೂರ್ತಿಯ ಆಣನ ಮೂರ್ತಿಯ ಪನೇರ ಸಾಧ್ಯ ಆತಿ. ಅಂಚಿನ ಪ್ರತಿಮೆಲು ನಮ್ಮ ನೇಪಾಳದ ಬಾಗೋಡು ಪಶುಪತಿನಾಥಕ್ಕೆ ಸಂಬಂಧಪಟ್ಟಿನ ದಿಂಜ ಪ್ರತಿಮೆಲು ಸಿಂಧೂ ನಾಗರಿಕತೆಗೆ ಸಂಬಂಧಪಟ್ಟು ನಮ್ಮ ತಿಕ್ಕಿನೇ ನಮ್ಮ ತೂಪ. ಅಂಚಾದು ಈ ಉಭಯಲಿಂಗಿ ಆರಾಧನೆದ ಒಂಜಿ ಸ್ವರೂಪ ಈ ಮಲಾರಬೂಡದ ಸತ್ಯ, ಬೊಳ್ನಾಡ ಸತ್ಯ ಮಲರಾಯ. ಮಲರಾಯನ ಸಂಧಿ ಕೆಡ್ಡೆ ಸಾಕ್ಷಿ ಮನ್ಪುಂಡು. ನಿಕಲು ಮಲರಾಯನ ಸಂಧಿ ಪ್ರಾರಂಭ ಆಪುನಿ ಪಂಜುರ್ಲಿ ಸಂಧಿ ಲಕಾನೆ. ಕದಿಕೆ ಪುಟ್ಟ ಪುಟ್ಟುನಾಗ ಉಂಡಾಯಿನ ಸತ್ಯ ಅಂದು. ಈ ಭೂಮಿಡು ಸುರೂಕು ಪುಟ್ಟಿನ ಪಜಿರೋ ಒಂದು ಕೆಂಡ ಕದಿಕೆಗೆ, ಕದಿಕೆ ಪುಟ್ಟುನಾಗ ಉಂಡಾಯಿನ ಸತ್ಯ ಅವು ಮಲರಾಯಗಳು. ಅಂಚಾದ ಆದಿ ಓಲು ಅಂತ್ಯ ಓಲು ಒಂದು ಕರಾರು ಒಕ್ಕಾದು ಪನಿಯರೆ ಕಷ್ಟ. ಅಂಚಿನ ಈ ಬೊಳ್ನಾಡು ದೈವ ಸತ್ಯಗು ರಡ್ಡನೆ ಪ್ರಧಾನ ಕ್ಷೇತ್ರವಾದ ಪುನಂಚಿನವು ಈ ಬಾಯಾರು ಬಂಡಿ.